ನಮಸ್ಕಾರ. ಇನಿ ಹತ್ತಿಕ್ಕುವ ಪಾರ್ಕ್ ಮ್ಯಾಚ್ ಒಂದು 30 ಆಡ್ ಓವರಾಮ್ ಮ್ಯಾಚ್. ಸೊ ಮ್ಯಾಚಿನ ಆರ್ಗನೈಸ್ ಮಲ್ಪನಕ್ಲು ಹೋಲಿ ರೋಸರಿ ಟ್ರೋಫಿ 2026 ಇತ್ತ ಕಟೀಲ್ದ ಮೂಜಿನೇ ಮ್ಯಾಚ್ ಇತ್ತ ನಡತುಂಡು ತುಲೆ ಪೂರ ಪ್ರೇಯರ್ ಮಲ್ತೊಂದುಲ್ಲೇರಿ. ಸೊ ಇತ್ತೆ ಕಟೀಲ್ದ ಟೀಮು ಮಾತೆಲ್ಲ ಬೈದೇರಿ 30 ಆಡ್ ಓವರಾಮ್ ಮ್ಯಾಚ್. ಸೊ ಸೊ ಇತ್ತೆ ಫಸ್ಟ್ ಬ್ಯಾಟಿಂಗ್ ಮಲ್ತೊಂದುಲ್ಲೇರ ಕಟೀಲ್ ಫ್ರೆಂಡ್ಸ್ ದಾಖಲೆ. ಸೊ ರಡ್ಡು ಮ್ಯಾಚ್ ಆಲ್ರೆಡಿ ವಿನ್ ಆಗ್ತದೆ. ಇತ್ತೆ ಒಂದು ಮೂಜಿನೇ ಮ್ಯಾಚ್ ಗೊಬ್ಬೊಂದುಲ್ಲ. ಮೂಜಿನೇ ಮ್ಯಾಚ್ ಸ್ವಾಮಿ ಬೇರೆ ಸ್ವಾಮಿ ಕಟೀಲ್ ಫ್ರೆಂಡ್ಸ್ ದ ಮೇನ್ ಬೇರೆ ಕಟೀಲ್ ಫ್ರೆಂಡ್ಸ್ ದ ಕೆಂಪು ಅಂಗಿಡ್ ಬೈದಾರೆ ಭಾರಿ ಡೇಂಜರ್. ವಾಚ್ ಇಲ್ಲ ಕೆಂಪು ಪೂರ ಮ್ಯಾಚಿಂಗ್ ತುಲೆ ಯಾರನ್ನ ಸಿಂಗಲ್ ತುಲೆ ಮೂಲ ಮ್ಯಾಚ್ ಆവുന്നുണ്ട് ತುಲೆ ಅಣ್ಣ ಇರು ಗೊಬ್ಬು ಜಾರತ್ತೆ ಬ್ಯಾಟಿಂಗ್ಗೆ ಮೇರೆ ಬ್ಯಾಟಿಂಗ್ ಆರು ಸಪೋರ್ಟರ್ಗೆ ಆರು ಎಕಡೆ ಬೌಲಿಂಗ್ ಎಡ್ಡೆ ಮಲ್ದೇರಿ. ಸೊ ಈತ ಪ್ರಸಾದ್ ಬೊಕ್ಕ ಜಾಕ್ಸನ್ ಬ್ಯಾಟಿಂಗ್ ಪೋಯರು ಈತ ಜಾಕ್ಸನ್ ಗೊಬ್ಬೊಂದುಲ್ಲೇರಿ. ಸೊ 4 ಓವರ್ದ ಮ್ಯಾಚ್. ಸೊ 4 ಓವರ್ದ ಮ್ಯಾಚ್. ಓಕೆ. ಸೊ ತುಲೆ ಅವಲು ಪೂರ ನಿಕ್ಲು ಟ್ರೋಫಿ ಪೂರ ತೂವಾರು. ಸೊ ಜನಲ ಮಸ್ತ್ ಉಲ್ಲೇರು ತುಲೆ ಅಲ್ಪ ತೋಜುಂಡು ನಿಕ್ಲಿಗೆ. ಇತ್ತ ಫಸ್ಟ್ ಒಂಜಿ ಒಂದು ನೋ ಬಾಲ್ ಅವೇ ಇಂಚಿನೋ ಅದು ಫೀಲ್ಡಿಂಗ್ ಭಾರಿ ಇಟ್ಟ ಫೀಲ್ಡಿಂಗ್. ನೋ ಬಾಲ್ ಫಸ್ಟ್ ಬಾಲೇ ನೋ ಬಾಲ್. ವೈಡ್ ಭಾರಿ ಎಡ್ಡೆ ಫೀಲ್ಡಿಂಗ್ ಮಲ್ ಕೀಪಿಂಗ್ ಮಲ್ದೇರು. ಬಟ್ ಬಾಲ್ ಪಿದಾಯ್ಪುಂಡು 20 ರಡ್ಡನೇ ಓವರ್ ನಡತೊಂದುಂಡು. 2 ವಿಕೆಟ್ ಪೋತುಂಡು. ಪ್ರಸಾದ್ ಬಕ್ಕ ಪ್ರತಾಪ್ ಉತ್ತಮವಾದಂಥ ಕ್ಷೇತ್ರ ರಕ್ಷಣೆ. ವಿಶಾಲ್ ಅವರು ತನ್ನ ಕೈಯಲ್ಲಿ ಚೆಂಡನ್ನು ತೆಗೆದುಕೊಂಡು ವಿಶಾಲವಾಗಿ ಹಾಕ್ತಿದ್ದಾರೆ. ಈಗ ವಿಶಾಲ್ನವರ ಅದ್ಭುತವಾದ ವಿಶಾಲವಾದಂಥ ಬೌಲಿಂಗ್. ತನ್ನ 3ನೇ ಓವರ್ನ ಮೊದಲ ಎಸೆಯುವಂಥ ಪ್ರಯತ್ನದಲ್ಲಿ ವಿಶಾಲ್. ಅದೇ ರೀತಿ ಪ್ರತಾಪ್. ಈಗ ಪ್ರತಾಪ್ನವರು ವಿಶಾಲ್ನವರು ಬೌಲಿಂಗ್, ಪ್ರತಾಪ್ ಅವರು 4 ಅಂಕಗಳ ಸೇರ್ಪಡೆ ತಂಡಕ್ಕೆ. ಬಾರಿ ಗ್ಯಾಪ್ ತೂದು ಪ್ರಸಾದ್ ಹಾಕಿಯರಿ. ವಿಶಾಲ್ನವರ ಬಾಲಿಗೆ ವಿಶಾಲವಾದ ಬೌಂಡ್ರಿ. ಕುಡಂಜಿ ಬಾಲ್ ಅಲ್ಲೇ ಇಡೇಗೆ ಬಾಡಿಯರಿ. ಆರೆಗ್ಲ ಗೊತ್ತು ನಾನು ವೀಡಿಯೋ ಮಲ್ ತೊಂದಿಲ್ಲ. ನೈಕ್ ವೀಡಿಯೋದ ಅಂಚಿಗೆ ಬಾಲ್ ಕುಟ್ಟೊಂದಿಲ್ಲ. 4 ರನ್ ಕೂಡ 4 ರನ್ ಸೇರ್ಪಡೆ. ವೈಡ್ ಕುಡಂಜಿ ಬೌಂಡ್ರಿ. ಇತ್ತೆ ಬಲ್ಪಾಯ್ನ ತಿರುಗಿ ಯಾರು ಕೂಲಿ ದಕ್ಕಿ ನಿತ್ತೆ ನಾನು ಕೇಳಾರ ಏತು ಬರ್ತು ಬಲ್ಪಾಯ್ನ ಐಟಿ ಚಾರ್ಜ್ ಉಂಟು ಜಿಗೆ ಲಂಕೇಶ್ವರ ಪಣ್ಣೆ ಮರಣಿ ಪೋಯಾರಡೆ ಇದು ಬಲ್ಲೆ ಗ್ರೌಂಡ್ ಶನಿವಾರ ಬರ್ಬರತ್ತ ಇಜ್ಜಿ ಇಂಕ ಬಲ್ಪಾಪುನ್ ಲೇಟಿಗೆ ಶುಕ್ರವಾರ ಬರ ಜಪ್ನ ಲೇಟ್ ಆಗ್ಬಿಟ್ಟು ಕೂಡ 4 ರನ್ ಅಂಚ ಎಂಕ್ಲಿನ ಲೋಕೇಶ್ ಸರ್ ಪೊಸತ್ತು ಫೋನ್ ಕೊನೆ ಇದೆ ತೂಕ ಎಂಚೊಂಡು. ಹಾಂ ಲೋಕೇಶ್ ಸರ್ ಪೊಸತ್ತು ಫೋನ್ ದೇತಾರೆ ಪೊಸತ್ತು ಫೋನ್ ಮಾರೈತೆ ತೂಕ ಓ ಫೋನ್ ಹೋಗಿ ಐಫೋನಾ ಐಫೋನ್ ಐಫೋನ್ ಗೆ ತೊಂಡೆ ಒಂಜಿ ಪಾರ್ಟಿ ಆವಡಿ
ಪಾಟಿ ಪಾಟಿ ಖಾಲಿ ಮೊಬೈಲ್ ತೂನಾಗ ಕವರ್ ತೂನ ಗೊತ್ತಾಗ್ಬಿಟ್ಟಿದೆ ಈಗ ಬ್ರ್ಯಾಂಡ್ ಸಾಮ್ಸಂಗ್ ಜೊತೆನಾ ಇನ್ನ ಪುಗಾರ್ದೆ ಅಂಕಲ್ ಅಂದ ಪಾಟಿಯಪ್ಪ ಪಾಟಿಯಪ್ಪ ಇನ್ನು ಬೈಯಾಗ ಪಾಟಿಗೆ ಇನ್ನು ಪಾಟಿ ಬೈಯಾಗ ತುಲೆ ಲಾಸ್ಟ್ ಬಾಲ್ ವಿಶಲ್ನವರ ಕೊನೆಯ ಎಸೆತ ಪ್ರತಾಪ್ಗೂ ಅಲ್ಲೇ ಓ ಔಟು ಮೂಜಿ ಅಣ್ಣ ಸ್ಟಾರ್ವಿನ 4-4 ಈ ವಾರ್ಡ್ ಬೋರ್ಡು 47 ರನ್ ಆಂಡ್ ಇತ್ತ ಸ್ಟಾರ್ವಿನ್ ಒಂಜಿ 4-4 ಹಾಕುವೇರು ಪಂತೇರು ವೀಡಿಯೋ ಮಲ್ತೊಂದಿಲ್ಲ ಸ್ಟಾರ್ವಿನ ವೀಡಿಯೋ ಒಂದುಂಡು 4-4 ಬೋರ್ಡ್ ಉಂದೆಟ್ ಸ್ಟಾರ್ವಿನ್ ಪುನೀತ್ಗೆ ಚಾನ್ಸ್ ಕೊರಿಯರು ಸಿಂಗಲ್ ರನ್ ಗೆತ್ತದು ಪುನೀತ್ ಗೊಬ್ಬಲೇ ಪಂಡದು ಪುನೀತಣ್ಣ 4-4 ಹಾಕ್ಲೆ ಓ 4 ಒಂಚೂರು ಔಟ್ ಇತ್ತು ಬಾರ್ ಲಾಯ್ಕದ ಒಂಚು 4 ಹಾಕ್ಯಾರ ಪುನೀತ್ ಎಂಚಿನ ಇತ್ತ 4 ಹಾಕೊಡು ಪುನೀತ್ ಓ ಬೌಲ್ಡು ಪುನೀತನ ದಾದಿ 4 ಭಯಂಕರ ಕೀಪಿಂಗ್ ಟಚ್ ಕೂಡ ಶರತ್ ರಡ್ ಬೌಂಡ್ರಿ ಹಾಕ್ಯಾರ ಲಾಸ್ಟ್ ರಡ್ ಬಾಲ್ಡ್ ಸೊ ಟೀಮ್ದ ಮೊತ್ತ 5 ಮಿತ್ತಾಂಡ್ ಯಾವ ಈರ್ಬೇಕ ಬುಡ್ದುಗೋರ್ನ ಏನಕ್ಕೆ ಸಿಂಗಲ್ ರನ್ ಜೊತೆ ಬುಡ್ದುಗೋರ್ನ ಯಾನೊಂಜಿ 4-4 ಹಾಕುವೇರು ನೀನು ಇತ್ತೆ ಇತ್ತೆ ಎಂಕ್ಲೇನ ಕೋಚ್ ಬತ್ತೇರು ಲೋಕೇಶ್ ಸೇರಿ ಆರೆಗೆ ಬಲ್ಪ ಲೇಟ್ ಇರಗಿತ್ತ ಬಲ್ಪ ಇನ್ನ ಪ್ರೇಯರ್ ಮಲ್ ತೊಂದುಲ್ಲೇರಿ ದಾಪಂಡ ಎಡ್ಡೆ ಸ್ಕೋರು ಮಲ್ದೇರಿ ಎದುರ್ದ ಟೀಮ್ ದಾಕ್ಲೆಗೆ ಎನ್ನೆಲೆ ಕೊಡಿ ಯಾವುಂಡು ಕಟಿಲ್ ಫ್ರೆಂಡ್ಸ್ ವಿನ್ನ ಅವು ಎಡ್ಡೆ ಬೌಲಿಂಗ್ ಮೆಕ್ಲೇನು ಎಡ್ಡೆ ಉಂಡು ಟೀಮ್ ಸ್ಟ್ರಾಂಗ್ ಉಂಡು ಅಶ್ಪತ್ ಒಂಜೆಕ್ ವಿನ್ ಅಶ್ಪತ್ ಒಂಜೆಕ್ ವಿನ್ ಇತ್ತೆ ಪುನೀತ್ ಬೌಲಿಂಗ್ ಫೋರ್ ಇಂಚಿ ಪುನೀತ್ನ 2ನೇ ಬಾಲ್ ಮುಂಜಿನೇ ಬಾಲ್ ವೈಡ್ಗೆ ಬಟ್ ಓಕೆ ನೋ ಬಾಲ್ ಕ್ಯಾಚ್ ಫಸ್ಟ್ ವಿಕೆಟ್ ಡೆಡ್ ಬಾಲ್ಗೆ ಇತ್ತದ ಬಾಲ್ ತುಕ ಇಂಚ ಅಂದ್ರೆ ವಾಹ್ ಗುಡ್ ಫೀಲ್ಡಿಂಗ್ ಪ್ರಸಾದ್ ವೈಡ್ ಶರತ್ ಅನ್ನೆ ಗುಡ್ ಫೀಲ್ಡಿಂಗ್
ಪ್ರತಾಪ್ ಶರತ ನನ್ನ ಬೌಲಿಂಗ್ ಬಾರೆಡ್ಡೆ ಬೌಲಿಂಗ್ ಬಿಡೊಂದುಲ್ಲೇರೆ 4 ವೈಡ್ ಕುಲೆ ಮಸ್ತ್ ಜನ ಉಲ್ಲೇರು ಮೂಲಿ ನೀ ಮ್ಯಾಚ್ ತುವರೆ ಮಸ್ತ್ ಜನ ಬೈದಾರೆ ಬೌಂಡ್ರಿ ಭಾರಿ ಅಡ್ಡ ಒಂಜಿ ಬೌಂಡ್ರಿ ಹಾಕ್ಯಾರ ಭಾರಿ ಪೊರ್ಲುದ ಬೌಂಡ್ರಿ ಭಾರಿ ಒಂಜಿ ಪೊರ್ಲುದ ಶಾಟ್ ವೈಡ್ ಪಂಡ ಬಾರಿ ಒಂಜಿ ಗುಡ್ ಅಲ್ಲೇ ಬೌಂಡ್ರಿ ಪಂಡ ಬಾರಿ ಒಂಜಿ ಎಡ್ಡ ವೆದರಿನಿ ದೊಂಬುಲ ಉಂಡು ಒಂಚೂರು ಲೈಟ್ ಗಾಲಿಲ ಉಂಡು ಸೊ ಬಾರ್ ಲಾಯ್ಕ್ ಉಂಡು ಸೊ ನನ್ನ 2 ಓವರ್ ಮುಗಿಂಡು ನನ್ನ 2 ಓವರ್ ಒಂಜಿ ವಿಕೆಟ್ಲ ಪೋತುಜಿ ನನ್ನ 2 ಓವರ್ ಉಂಡು ಮಾತೆಲ್ಲ ಎನ್ನಿ ಬೇರೆ ಈ ಟೀಮು ವೀಕ್ ಟೀಮ್ ಪಂಡದು ಎನ್ನಿ ಬೇರೆ ಸೊ ಬಟ್ ಎಡ್ಡ ಗೊಬ್ಬೊಂದು ಉಲ್ಲೇರು ಸೊ ಇದು ಸ್ಟಾರ್ವಿನ್ ಬಾಲ್ ಕೀಪರ್ ಚೇಂಜ್ ಪ್ರಸಾದ್ ಕೀಪರ್ ಇತ್ತೆ ಪ್ರಸಾದ್ ಇರಿ ಒಂದು ಮೂಜಿನೇ ಓವರ್ ಪಂಡ ಕಟೀಲ್ ದಾಖಲೆ ಒಂಚೂರು ಕುಸಾಲ ಗೊಬ್ಬೊಂದುಲ್ಲೇರಿ ಅಂಚನೆ ರೋಷನ್ ಏನಾನ ಪರ್ರೆ ಕೊಣತ್ತೇರ ಆರೆಗೆ ಆರೆಗೆ ಬೂಸ್ಟ್ ಎನರ್ಜಿ ಡ್ರಿಂಕ್ಸ್ ಕೊಣತ್ತೇರೆ ಬಾರಿ ಒಂಜಿ ಪೊರ್ಲುದ ಗೊಬ್ಬು ಓ ಚಾನ್ಸ್ ಇತ್ತಂಡ ಔಟ್ ಆಪ್ನು ಸ್ಟಾರ್ವಿನ್ ಬೌಲಿಂಗ್ ಮೂಜಿನ ಬೌಲಿಂಗ್ ಬಾರಿ ಬೌಲಿಂಗ್ ಬಿಡೊಂದುಲ್ಲೇರು ಓ ಔಟು ಪಿದಾಯಿ ತುಲ್ಲೆ ಪಿದಾಯಿ ವೈಡ್ ಇತ್ತಂಡು ಬುಡ್ತುಂದಂಡ ಒಂಜಿ ವೈಡ್ ಆಂಡ ಬುಡ್ಜಿಯರ್ ಆಕರೆ ಪ್ರಯತ್ನ ಮಲ್ತೀರ ಆಂಡ ಗ್ರೌಂಡ್ ಹಿಡಿದು ಪಿದಾಯಿ ಬೋದು ಔಟ್ ಆಯ್ರಿ ವಿಶಾಲ್ಗ್ ಬ್ಯಾಟಿಂಗ್ ಎನ್ನಲ್ಲೇ ಕೊಡು ಲಾಸ್ಟ್ ಬಾಲ್ ಸ್ಟಾರ್ವಿನ್ನ ಓವರ್ ಓ ಲಾಸ್ಟ್ ಓವರ್ ಭಾರಿ ಅಡ್ಡ ಬೌಲಿಂಗ್ ಜಕ್ಷನ್ ಜಾಕ್ಷನ್ ಅನ್ನೇ ಬೌಲಿಂಗ್ ಮಲ್ತೊಂದುಲ್ಲೇರಿ ವೈಡ್ಗೆ ಬೇಕಲ್ ತುಲೆ ಮೂಜಿ ಜನ ತುಲೆ ಮೂಲೆ ಏನೇಕಂದು ಮುಜ್ಜಿ ಜನ ಅಂತ ಇಂಥ ಮೂಲೆ ಏರ್ಲ ಇಜ್ಜಾರ ಹಾಕೊಂಡು ನನ್ನ ಬೌಂಡ್ರಿ ಅಲೆ ಮೂಜಿ ಜನ ಉಂತುಲ್ಲ ಮೇಕಲು ಬುಡಿಯಾರ ಅಲೆ ವಾ ಜನಕ್ಕಲು ಅದ ನಿಕಲು ಮುಜ್ಜನ ದಾದೇಕಂದು ಉಂತುನ್ನು ಲೈವ್ ಉಂಡು ಬಗ ಮೂಜಿ ಜನ ಕೀಪರ್ ಉಂತದ ಅವಲ ಕಟೀಲ್ದ ಮೇನ್ ಪ್ಲೇಯರ್ ನಕ್ಲು ಆಂಡಲ ಬೌಂಡ್ರಿ ಪೌಂಡು ಏ ಉಲೇ ಬರ್ರಿ ಪಿದಾಯತೆ ಇರಿ ಕಬಡ್ಡಿ ಆತ ಆಲ್ ಔಟ್ ಔಟ್ ಅದೇ ಕಟೀಲ್ ವಿನ್ನಾಂಡ್
ಕಟೀಲು ವಿನ್ ಆಂಡ್ ಓಕೆ ಕಟೀಲು ಮೂಜಿ ಟೀಮು ವಿನ್ ಆಂಡ್ ಮೂಜಿ ಮ್ಯಾಚ್ ವಿನ್ ಆಂಡ್ ಸಾರಿ ಮೂಜಿ ಮ್ಯಾಚ್ ಕಟೀಲು ವಿನ್ ಆಂಡ್ ನನ್ನ ನೆಕ್ಸ್ಟ್ 4ನೇ ಮ್ಯಾಚ್ ಅಶ್ವಿಕು ಸೊ ಕಟೀಲ್ದ ಟೀಮು ಪೆಡ್ಡ ಗೇಮು ಮೂಜಿ ಪೋಡಿ ಬುರಿ ಇತ್ತ ಬೆಚ್ಚ ಬೆಚ್ಚ ಪೋಡಿ ಲೊಕೇಶನ್ ನಲ್ಲ ಕೊಡಿತ ಟೀಮು ಬೆಚ್ಚ ಬೆಚ್ಚ ಪೋಡಿ ಈ ರಂಗಿದೇರ್ ಪೊಟ್ಟಿ ಪೋಡಿ ಜಪ್ಪರ ಚಾತಿಜಿಗೆ ಕಾಂಡಿದ್ದ ಇತ್ತ ಲಕ್ಕಿನ ಇತ್ತ ಲಕ್ಕನ ಲಕ್ಕದ ಬತ್ತನ ಏಯ್ನಾ ಲಕ್ಕದ ಬತ್ತನ ಇತ್ತ